ದುಬೈ ರಿಟರ್ನ್ ಅರವಿಂದ್ ಅಣ್ಣ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಓಕೆ, ಭಾರಿ ಖುಷಿ ಆಂಡ್ ಇರು ದುಬೈ ಹಿಡಿದು ಬತ್ತಿನ ಕೊಡಲಿ ಬಹುಶಃ ಫಸ್ಟ್ ಎಂಕಲ್ ನಾನೇ ಇಂಟರ್ವ್ಯೂ ಆವೊಂದುಂಡು. ಎಕ್ಸ್ಕ್ಯೂಸ್ ಮೀ ಅರವಿಂದ್ ಅಣ್ಣ, ಹಲೋ. ಯಾನ್ ಪಾತ್ರೆನಕ್ಕೆ ಏನ್ ಡೈರೆಗೆ ಸಾರಿ ಇರಿ ಎಕಡೆ ಸ್ಟಾರ್ಟ್ ಮಾಡ್ತಾರಾ ಅಂದ್ ಯಾನ್ ಎಕಡೆ ಪಾತ್ರೆ ಲಿಪ್ ಸಿಂಕ್ ಆಪನು ಹೆಂಗ್ ದಾದ ನಾನು ಬನ್ನಿ ಎಕಡೆ ದಿಂಚಿ ಅತ್ ಯಾನ್ ಇರಕ್ಕೆ ಸ್ವಾಗತ ಮಲ್ತೆ ಅಂಚನೆ ಯಾನ್ ಸಾಂಗ್ ಏನೊಂದಿತ್ತೆ ಒಂದು ಮಾತ್ರ ಇಂಕವು ಒಂಜಿ ಸರಿ ತೋಜಿಜ್ಜಿ ಇರು ಅರ್ಧ ಚಡ್ಡಿ ಪಾಡ್ದು ಬೈದಾರ ಇರ್ಲೆ ಕೊಡೆಂಚ ಯಾನ್ ದಾಲ ಪಾಡಂದೆ ಬೈತೋಡು ಅಂಚತ್ತು ಮೂಲ ಬನ್ನಗ ಒಂಚೂರು ನೀರ್ಕೊಂಡು ಅವಳ ದುಬೈ ಹಿಡಿದು ಬೈದಿನಿ. ವಾಲ್ಟರ್ ಸಾರಿ ಯಾನು ಗೋವಾ ಬೀಚ್ ಹಿಡಿದು ಬರ್ತೀನಿ ಅತ್ತೆ ಯಾನ್ ದುಬೈ ಹಿಡಿದು ಬರ್ತೀನಿ ಅವೇ ಗೊತ್ತಾಂಡು ಅಂಡೆಲ್ಲ ಮಲ್ಲೆ ಜಿತ್ತೆ ಪಂಡ ಕಾರ್ಯಕ್ರಮ ಶುರುವಾದ ಆಂಡ್ ನನ್ನ ಚೇಂಜ್ ಮಲ್ತು ಬತ್ತಂಡ ಕೂಡ ಲೇಟ್ ಆಪುಂಡು ಮಲ್ಲೆಜಿ ಇರ್ಡ ಮಸ್ತ್ ಪಾತೆರ ಉಂಡಿನಿ ಎಂಚ ಪುರ ಬತ್ತದೀರ್ನ ಪ್ರಯಾಣ ವೈಟ್ ಇರ್ ಚಾರ್ಟರ್ಡ್ ಫ್ಲೈಟ್ ಬತ್ತೀನಿ ಅತ್ ನಮ್ಮ ಒಂದೇ ಭಾರತ ಆಯ್ತು ಮತ್ತೆ ಅಪ್ಲೈ ಮಲ್ತೆ ಆಪುಜಿಗೆ ಲೇಟ್ ಆಪುನಿಗೆ ಏನು ಕಾತ್ಕೊಂಡು ಏನಕ್ಕೆ ಡೈರೆಕ್ಟ್ ಎಂಕ ಒಂದೇ ಫ್ಲೈಟ್ ಯಾವನ್ ಚಾರ್ಟರ್ಡ್ ಫ್ಲೈಟ್ ಸೀದಾ ಬರ್ತೀನಿ ಉರಿಯನ್ ಇತ್ತಾರ ಉರಿಯನ್ ಸೀದಾ ಬೈದಿನಿ ಪೈಲಟ್ ಲೈತಿಜಿ ಪೈಲಟ್ ಇತ್ತರಿ ಅಕ್ಲಿ ಎದುರು ಉಡಾತಿ ಇರೋಡು ಯಾನ್ ಉರಿಯನೆ ಬೋರಾನ್ ಮಾರ್ರೆ ಹೇರ್ಲೆಜ್ಜಿ ಸಾಂಗ್ ಏನೊಂದು ಬರ್ತೀನಿ ನಾನು ಆ ಕಡೆ 2.5 ಗಂಟೆ ಫ್ಲೈಟ್ ಗುಲ್ಲುರತ್ತೆ ಸಾಕು ಏರ್ಪೋರ್ಟ್ ಅಂತೂ ಫಾಸ್ಟ್ ಬತ್ತನ 2.5 ಗಂಟೆ 2.5 ಗಂಟೆ ಫಾಸ್ಟ್ ಬತ್ತನ ನಾರ್ಮಲಿ 3 ಗಂಟೆ ಬೋರ್ಡ್ ಆಪುಂಡು ಐಟ್ ಲಗೇಜ್ ಜತ್ತಿದಲ್ಲ ಏನು ಒರಿಯನ ಲಗೇಜ್ ಏನೊಂಜಿ ಲಗೇಜ್ ರಟ್ಟಿ ಲಗೇಜ್ ಬತ್ತ ಸೀದಾ ಆಯ್ತು ಸೀದಾ ಫಾಸ್ಟ್ ಕೋಚ್ ಓಕೆ ದುಮ್ಮ ಲಾವ್ ಮರ್ರೆ ದುಂಬು ದಾಳಜ್ಜಿ ನಮ್ಮತ್ತೆ ಒಂಜಿ ಪಾಸ್ಪೋರ್ಟ್ ಇಮಿಗ್ರೇಷನ್ ದಾಳೆ ಮತ್ತೆ ಬರ್ಪಾತೆ ಬಣ್ಣ ದಾಳ ಡಿಸ್ಟೆನ್ಸ್ ಆತ ದಾಳ ಇಜ್ಜಾಣತ್ತೆ ಫ್ರೀ ಆದಿತ್ತ ಆಕಲ್ ತಾಳ ಇಂಚತು ನಾನು ಇಂಚತುಲೆ ಫೇಸ್ ಇಂಚ್ ಮತ್ತೆ ಫ್ರೀ ಆದಿತ್ತು ಇತ್ತೆ ದಾಳ ಜಕ್ಕಲ್ ನಮ್ಮನ್ನು ತೂನಗನೆ ಡೌಟ್ ಹಿಡ್ದು ಒಕ್ಕ ಅಕ್ಕಲೆ ಅಲ್ಪಾಡ್ದು ಬಂದು ನಮ್ಮ ಪಾಸ್ಪೋರ್ಟ್ ಕೊರ್ನಾಗಲ್ಲ ಇಂಚ ಕ್ಯಾಚ್ ಬತ್ತು ಲೆಕ್ಕದೆ ದಕ್ಕು ಅಕ್ಕಲ ಆಮೇಟ್ ಒಂದು ಅವಳ ಕೈಗೆ ಗ್ಲೌಸ್ ಮಾಡ್ತೀರಿ ಪಾಸ್ಪೋರ್ಟ್ನು ನಾಳೆ ಗಲೀಜ್ ಇತ್ತಿ ಲೆಕ್ಕ ಹೆಂಗೆ ಬಿಡ್ಪಾವ್ ನಿಂಚ ನರಕ್ಕೆ ಶೇ ತೂನಾಗ ಹೆಂಗೆ ಬೇಜಾರಾಪನ್ ಮಾರ್ರೆ ಅಂಚ ಒಂಜಿ ಏರ್ಪೋರ್ಟ್ ಅಂಚನೆ ಟ್ರೀಟ್ ಮಾಡ್ಬಿನಿ ಮತ್ತ ಹೆಂಕಲೆ ಇಲ್ಲೈತೆ ಒಂಜಿ ಮನುಷ್ಯ ಇರತ್ತಾ ಇರ್ಲೈತೆ ಒಂಜಿ ಮನುಷ್ಯ ಆಯ್ತಾ ಇರೋ ಏರ್ಪೋರ್ಟ್ಗಳು ಅಂಚನೆ ಮಾಡ್ಬೋರಿ ಅಂಚೆ ಬಂದು ಐದು ಬಕ್ಕ ನಮ್ಮ ನಮ್ಮ ಅಂಚೆ ತೋದು ಹಾಂ ಅಡ್ದೋಕ ಕಣ್ಣು ಹೊತ್ತದಾಯ್ ಬಕ್ಕ ಪಾಸ್ ಬಕ್ಕ ಅಕ್ಕಲು ಆಮೇಲೆ ಇರ್ದು ಪಾಸ್ಪೋರ್ಟ್ ಇಂಚಿ ತಕ್ಕೊಂಡು ನಮ್ಮ ಕ್ಯಾಚ್ ಬತ್ತರು ಅವಳ ತೀರ್ತು ಬಟ್ಲ ಐಕಲ್ಲ ಸ್ಟ್ಯಾನಿಟರಿ ರಪ್ಪ ವಾಶ್ ಮಾಡ್ಬಾರ ಇಂಚಿನಿ ಭಯಂಕರ ಚೇಂಜಸ್ ಮಾರ್ರೆ ಇಂಚಾರ್ ಬಲ್ಲಿ ವರ್ಲ್ಡ್ ಇಂಚಿನ ಶೇ ಬರೀ ಈ ಸರಿ ಅಂತ ಈ ಸರಿ ಹಿಂಗೆ ಖುಷಿ ಆತೀನಿ ಕಷ್ಟಮ್ ತಕ್ಲ ಅಕಲೆ ಪಾಪ ಖುಷಿ ಆತೀನಿ ನೋಡಿ ಏರ್ಲ ಮಾಡ್ಬಿಜಾರ ಅತ್ತ ದುಮ್ಮದ ಕಷ್ಟಮ್ ತಕ್ಲ ಬರ್ಪುನಿ ಬಂಡ ಭಯಂಕರ ಎಂಕ್ಲೆ ಪೋಡಿಗೆ ಗಲ್ಪಡ್ತು ಫಿರ ಬಂಡಕ ದುವೆ ಮೂಸುನಿ ಐಟ್ವಾರ ಸ್ಕ್ಯಾನ್ ಮಾಡ್ತೀರಿ ಸ್ಕ್ಯಾನ್ ಮಾಡಿ ಮಕ್ಕಳ ಮಕ್ಕಳೇ ಡೌಟು ಐಟ್ ನೆಟ್ ನಮ್ಮ ಬಾಕ್ಸ್ ಉಂಡತ್ತೆ ಐನು ಮುಂಚೆ ఒక్క పిర ఐట బుజ ఎంచిన అందుకెండ అక్కడ లెక్కూడ ఐటు ఉండుంది ఇtte ఉదాలజ్జి ఇట ముట్టారు బుజేరు ఎన్న ఐట ಅರ್ಧ ಕಿಲೋ ಬಂಗಾರ ಪಾಸ್ ಆತನು ಒಂದು ಬ್ರವೇನಾ ಒಬ್ರವಲೈ ವಾಡ್ ನೀರು ಕೊರೋನಾದ ಇಲ್ಲಿ ಸಿಂಪ್ಟಮ್ ಇತ್ತನ ನಮ್ಮ ಪೋಯಂದೆ ನಮ್ಮನ ಅಪ್ಪಗನೆ ತೊಟ್ಟೆಡ್ ಮಾಡ್ಕೊಂಡು ನೀವು ನಮ್ಮ ಮುಲ್ಪ ಮತ್ತ ಮೀನು ಮತ್ತೆ ತೊಟ್ಟೆಡ್ಕೊಂಡು ಬಂದತೆ ಅಲ್ಪ ತಾಳಜ್ಜಿ ನಮ್ಮ ಕೊರೋನಾ ಉಂಡು ಬೆಟ್ಟಿಗೆ ಮಲ್ಲೊಂದು ತೊಟ್ಟೆ ಮಾಡ್ಕೊಂಡು ರಪ್ಪ ಆಯ್ತು ಒಳ್ಳೆ ಬಾಟ್ನಿ ನುಗ್ದು ಬಾಡಿ ಜಿಪ್ ಹೋಯ್ತು ಸೀದಾ ಕೊಡ ಇರೇನ್ಕೊಂಡ್ರೆ ಈ ಸೀತೆ ಮಲ್ಲ ಎಕ್ಸ್ಕ್ಯೂಸ್ ಮೀ ಅರವಿಂದ್ ಅಣ್ಣ ಪ್ಲೀಸ್ ಗ್ಲಾಸ್ ಅಂದಂದ್ರೆ ಅವಂಡ ಇನ್ನು ನಾವು ಕರೆಕ್ಟ್ ಎದುರು ಇಂಚ ತೂಯಿನಲ್ಲಿ ಕಾಪುಜಿ ಸ್ಟಾಪ್ ಓಕೆ ಸರ್ ಓಕೆ ಇಂಗೊಂಡ ಖುಷಿ ಬಂದು ಪಾತೆರ್ರೆ ಇಂಗೊರ ಪಾಸ್ ಆಯ್ವಕ್ಕ ಆಯ್ತಾ ಟೆನ್ಷನ್ ಬಿಡ್ಬಿಡ್ತೆ ಬಚ್ಚಿ ನನ್ನ ಕ್ಯಾರೇಜ್ ಬಿದಾಯ ಬಣ್ಣಗಳ ನಮ್ಮನ್ನು ಇಂಚಿನ ಸ್ಟ್ಯಾನಿಟರಿ ಎಂಜಿನ ಸ್ಯಾನಿಟೈಸರ್ 500 ಮೇಲ್ಗೆ ಬಿಡಿ ಕುಡುಪುನಿ ಮಾರ್ರೆ ಜಸ್ಟ್ ಸ್ಪ್ರೇ ಮಾಡ್ತೀನಿ ನಮ್ಮ ಬ್ಯಾಗ್ ಇಲ್ಲ ಐಟ್ ಒಂಜಿ ಲಾಭ ಆತ ನಿಂಗೆ ದಯಪಂಡ ಆ ಬ್ಯಾಗ್ ಮಾತ್ರ ಸ್ಪ್ರೇ ಮಾಡ್ತೀನಿ ಐಟ್ ಕೆಲವು ತಗುಲೈತ್ರಿ ಅವು ತೈತೆ ಕಾಮಿಡಿ ಅಲ್ಲ ರೆಡ್ಡೆ ಹೋಟೆಲ್ ಅರೇಂಜ್ಮೆಂಟ್ ಪೂರ ಏರ್ ಮಾಡ್ತೀನಿ ಹೋಟೆಲ್ದು ಉಪ್ಪ ನೆತ್ತಾತ ಬಜಿ ಕಚ್ಚಿಡ ಬೇತ ಓಡ್ಲಜ್ಜಿ ಮಾರ್ರೆ ಫುಲ್ ಗಲೀಜಿ ಏತು ಮೂಲ ಬೂತ್ ಮಾಡ್ದು ಕುಳ್ದೀನಿ ನಮ್ಮ ಜಾತ್ರೆದಲ್ಲಿ ಟೆಂಡರ್ ಒಂದು ಸ್ಟಾಲ್ ಮಾಡ್ತೇವೆ ನಾವು ಅಂಚರಿ ಹೋಟೆಲ್ ದಕ್ಕಲ ಎಂಕ್ಲೆ ಹೋಟೆಲ್ ಬಲೆ ಯಾನ್ ಬಂಡ್ಯಾನು ಒಂಜಿ ಮಿಲ್ಸ್ ಅಂದು ಮಿಲ್ಸೆ ಒಣಸಿ ಮೀಲ್ ಏರಿ ಒಂಜಿ ಕಲ್ತದ ಬಾರಿ ಬಂಗನ್ ಮಾರ ಯಾನ್ ಬಂಡ್ಯಾನು ಐದು ಬಕ್ಕೊಂಜಿ ಕಣದಿ ಒಣಸ್ತದ ಕರ್ದು ಬೋತೆ ಅವಳ ಉಲಾಯಿ ಬರ್ಪುಣ ಕ್ರಮನೇ ಹೆಚ್ಚು ಮಾರ್ರೆ ನಮ್ಮ ಈ ದುಂಬ ಮತ್ತು ಪಿದಾಯಿ ಅಟಿಲ್ ಮಲ್ತದ್ದು ಇದು ಕಕ್ಕೆ ದೆಕ್ಕದಿಪ್ಪತ್ತ ಅಂಚದೀದು ಬಾಗಿಲು ದೀದು ಪೋಪುಣೆ ಅದರಜ್ಜಿ ಯಾನು ಪೋದು ತೂಪೆ ಮಾರ್ರೆ ಐದು ದಾದಿ ಒಂಜಿ ಬೆಂಡೆಕಾಯ್ದು ಒಂಜಿ ಇದು ಎಣ ಚುಕ್ಕಾಲತ್ತು ಎಂಕಿನ ಉಪ್ಪು ಕರಿ
ಅವು ಒಂಜಿ ಬೊಕೊಂಜಿ ಸಾರು ಉಂಡು ಸಾರ್ದ ಬಾಜಂದ ಅಡಿ ತೋಜು ನೈಟ್ ಐ ತೊಗೊಡ್ಸಲ ಮಗ ಪಾಡ್ದಿನಿ ಎಜ್ಜಾನ್ ಖಾಲಿ ಟೊಮೆಟೊ ಪುಡ್ಚಿದ್ ಬಿಡ್ತೀನಿ ಅಂಚಿನೊಂಜಿ ಸಾರು ಐಕಲೆ ರೇಟ್ ಏತು ಗೊತ್ತುಂಡೆ 175 ರೂಪಾಯಿ ಬಿಯರ್ ಕೊಂಜಿ ರೇಟ್ ಬಂಡೆ ಮಾರ್ಯಾರೆ 300 ರೂಪಾಯಿ ಒಂಜಿ ಬಿಯರ್ಗೆ ಎದುರು ವೈನ್ ಶಾಪ್ ತೋಜುಂಡು ನಮ್ಮ ಗ್ಲಾಸ್ ತೋಜುಂಡು ಪಾರಾಪುಚಿ ನಲ್ಲ ಬಲ್ಲು ಬಡ್ದು ಜಪಡದು ಬಿಯರ್ ಕೊರ್ರದ್ದೆ ತೊಂಡ್ರ ಇವ್ರು ನಮ್ದು ಧೈರ್ಯ ಜಾಗಲಿಕ್ಕೆ ಏ ನಿಜವಾದ ಬಿಯರ್ಗೆ ಒಂಜಿ ಇತ್ತಿನ ಸ್ವಲ್ಪ ರೂಪಾಯಿ ಮೇರೆ ಐದು ತೆಚ್ಚುಂಡ ಇಜ್ಜತ ಅಂಡ್ 300 ರೂಪಾಯಿ ಬಂಡೆ ಐತೆ ಪಾಡನ್ ತರ್ಪಾಯಿ ನಂಜಿ ಬಕ ಒಂಜಿ ಚಿಕನ್ ಒಂಜಿ ಐಟಮ್ ಬಂಡೆ ಚಿಕನ್ ಐಟಮ್ ಒಂಜಿ ರೇಟ್ ತುಲೆ ಮಾರ್ಯಾರೆ ಏನ ಆಡ ಪಂತಿನಿ ಖಾಲಿ ಒಂಜಿ ಅರ್ಧ ಚಿಕನ್ ಸುಕ್ಕ ಯಾವು ದಿನಾಲ ಹೋಟೆಲ್ಗಳ್ದು ಪಿತ್ತತಿ ಸಾವು ಬಚ್ಚವನ್ ನಾನು ಚಿಕನ್ ಸುಕ್ಕದ ರೇಟ್ ತೂತೇರಿ ಅರ್ಧಕ್ಕೂ 350 ರೂಪಾಯಿ ಇಡೀ ಕೆಜಿಗೆ ಪುಣಿ 120 ರೂಪಾಯಿ ಚಿಕನ್ಗೆ ಮೇನು ಒಂಜಿ ಅರ್ಧ ಪ್ಲೇಟ್ಗೆ 350 ರೂಪಾಯಿ ಡಾಕ್ಟರ್ ರಡ್ಡು ದಿನಾಲ ಬೈತೀನಿ ಬೈದ್ರಿ ಮಕ್ಕ ಮೂಜೆ ನಾನಿ ಇನ್ನು ಮಾತ ಹೆಂಗಿನೇ ಹೋಟೆಲ್ ತಕ್ಲ ಸಟ್ಟಿಂಗ್ ಹೋಟೆಲ್ ತಕ್ಲು ಡಾಕ್ಟರ್ ನಕ್ಲಿ ಪನ್ಪುನಿ ಮೂಜೆನೆ ತೆನೆ ಬಲೆ ಕಪ ಗಟ್ಟಿ ಪುಣ್ಣು ಮುಗಿ ಬಂದು ನಿಜ ತುಲೆ ನಮ್ಗೆ ರಡ್ಡು ದಿನ ಕಪ ಸ್ಟಾಕ್ ಮಾಡಿ ದಿಯರ್ ಹಾಪುಂಡೆ ನಮ್ಮ ಉಬ್ಬಿದ್ದು ಬಿಡ್ಬಿ ಜನ ಮೂಜೆ ನಾನಿ ಬತ್ತಿನೇನಿ ಒಂಚೂರು ಕಪ ತೊಂಬತ್ತಿ ಬಂತೆ ಬೊಕ್ಕ ಇರೇಕ್ ರಿಸಲ್ಟ್ ಏತ್ ದಿನದ ಬೊಕ್ಕ ಬತ್ತಂಡಿ ಇರ್ನ ಟೆಸ್ಟ್ ದ ರಿಸಲ್ಟ್ ಇಂದು ಕೊನೆ ಇರತ್ತೆ ನಮ್ಮ ಓಕೆ ಅವು ಕೊನೋದು ಆಯ್ತಾ ಮನತಾನೆ ಒಂಜಿ ಚೀಟ್ ಬತ್ತ ನಡಿ ಇಡ ಬತ್ತತನ ಪಾಸಿಟಿವ್ ಏನ್ ಕಂಪ್ಲೀಟ್ ನರ್ವಸ್ ಕಂಪ್ಲೀಟ್ ಬಂದ ಭಾರಿ ಬೇಜಾರನ್ ಮರ್ರೆ ಹಿಂಗ ದಾಲ ಒಂದಿಚ್ಚಿ ಜ್ವರ ಬರೊಂದಿಚ್ಚಿ ತೆಮ್ಮಚ್ಚಿ ದಾಲಿಚ್ಚಿ ನಿಂಚಿನ ಪಾಸಿಟಿವ್ ಬೇಜಾರನ್ ಏರೇನು ಫೋನ್ ಮಾಡ್ಬೇಕು ಬಂದ್ರೆ ಏರ್ಲ ದೆಪ್ಪುಲ್ಲ ಇರುತ್ತೆ ಬುಲ್ತುಕುಲ್ಲೆ ಮರ್ರೆ ಅಂಚ ಹಿಂಗ ದಾಲ ಆತಿಜಿನ್ ಮಧ್ಯಾಹ್ನ ಫಿರ ನೆಗೆಟಿವ್ ಅವು ಇಂಚ ಕುಡಕೊಣೇರ ಕುಡಕೊಣತಿಜಿ ರವಾಕ್ಲ ಮಿಸ್ಟೇಕ್ ಆತನಿಗೆ ಬರತಿ ಏತ್ತು ಒಂಜಿ ಅಜಾಗರೂಕತೆ ಅಂದನ್ನ ಈರ್ನ ಬ್ಯಾನ್ ತೂತೆ ಮರ ಈರ್ನ ಕೊರೋನಾ ಗೆಲ್ಲೋಣ ಅನ್ಬಾರ್ದೆ ಗೆಲ್ಲೋಣ ಬಂಗ ಆಯ್ತುಂಡು ಅಡೆ ಕೊನ್ನ ಇರೇ ಗೊತ್ತಾವು ಇರು 14 ದಿನ ಕ್ವಾರಂಟೈನ್ ಕುಲ್ಲೆ ಅಪ್ಪ ಇರೇ ಗೊತ್ತಾವು ನಾ ಹಿಡ್ದು ಕಡೆ ಮಾಡ್ಬೇರಣ್ಣ ಬಾರಿ ಬೇಜಾರು ಆತನ ಗೊತ್ತನು ಪಂಡ್ರೆ ಮತ್ತೆ ಸುಲಭಣ್ಣ ನಂಗೆ ಚಾನಲ್ಗಳು ದೆಂಚಿನಲ್ಲ ಪಣ್ಣೋಳಿ ಅಂಡ್ ಆಯ್ತಾ ಅನುಭವಿಸು ನಾವು ಬಂಗ ಉಂಡತೆ ಎಂಗ್ಲ ಓಕೆ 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 ಅಂಚ ಎಂಕಲ ಗೊತ್ತುಂಡು ನಿಕಲ್ನ ಕಷ್ಟ ಎಂಕಲೆ ಗೊತ್ತಾಪುಂಡು ಮತ್ತೆ ಯಾನ್ ಇರ್ನ ಇಂಟರ್ವ್ಯೂ ದಾಯಕ್ ಮಲ್ಪುನು ಈರ್ನ ಕಷ್ಟ ತೂದು ನನಾಂಡಲ ದುಂಬಕ್ ಬರ್ಪಿನ ಕಲೆ ಕೊಂತೆ ಲಾಭ ಆವಾಡು ಎಂಕುಲು ಏಪಲ ನಿಕಲ್ ನೊಟ್ಟುಗಿತ್ತ ಸುರೂಡ್ ದಿನಲ ಉಳ್ಳ ಇತ್ತೆಲ್ಲ ಉಳ್ಳ ಫ್ಯೂಚರ್ ಉಳ್ಳ ಮಾತಾಡಲ್ಲ ಇರ್ನ ಪುದಾರ್ ಪಂಟೆ ಏಪಲ ಎಂಕಲ್ ನೊಟ್ಟುಗುಲ್ಲ ಅವೇ ಕಾರಣಕ್ಕೋಸ್ಕರ ಇರೇನ್ ಸೆಲೆಕ್ಟ್ ಮಾಡ್ತದೆ ಯಾನ್ ಕುಲ್ಲ ಅಂತ ಪಂಡ ಅಲ್ತಿಡ್ದು ಬನ್ನಗನೆ ಮಸ್ತ್ ಜನ ಪಂಡಿತ್ತೇರು ಇರ್ ಇಂಟರ್ವ್ಯೂ ಗೆತ್ತೊಂಡ ಈ ಜನ ತೆಗೆತೊನ್ಲೆ ಮಾಡದು ಮಾತಾಡ ರೆಡ್ ಹುಷಾರುಲ್ಲೇರು ಫ್ಯಾನ್ ಫಾಲೋವಿಂಗ್ ಆಯ್ನ ಲಾಕ್ ಪಂಡಿ ಎಂಜಿನ ಓಪನ್ ಪಂಡಿ ಅಲ್ಲ ಇಂದು ಬೆಚ್ಚ ನೀರು ಬರಲಿ ಲಿಂಬು ರಸ ಬರಲಿ ಇಂದು ಲಿಂಬು ಬೊಕ್ಕ ಉಪ್ಪು ನೀರು ಬರ್ತದೆ ಬೆಚ್ಚ ನೀರು ಗಾರ್ಲಿಂಗ್ ಮಲ್ಪಲಿ ನೀನೇ ಬಂದು ನೀನು ನಂಗೆ ಇಲ್ಲಲ್ಲಿ ಮಲ್ಪರೆ ಆಪ್ಜಿ ಮೇರೆ ಅಕ್ಕಲಿ ಇಲ್ಲದಕ್ಕಲಿ ಹೆಂಗೆ ಜಾತನಿಗೆ ಎಂಡ ನಿಕ್ 4 ದಿನ ಉಂಟು ತೊಲೆತ್ತ ದಾಯ ಈ ಟೈಮ್ ಬತ್ತೀನಿ ಅವಕ್ಕೆ ನಮಕ್ ಸೂಜಿಗಂತ ಇಲ್ಲಕ ದಾಯ ನಮ್ಮ ಇಲ್ಲದಕ್ಕಲಿ ತೋಡೊಂದು ಭಾರಿ ಆಸೆ ಇತ್ತು ಇಲ್ಲದಕ್ಕಲಿ ದಾಯ ಇಂಚ ಮನ್ಪೇರು ಅವು ಒಂದು ಆಂಡು ಅವತ್ತಂದ ನಮ್ಮ ನೆರೆಕರದಕ್ಕಲ್ಲ ಅಂಚನೆ ನಮ್ಮನ್ನು ತೂಣಗೊಂದು ದೃಷ್ಟಿ ಬೇತಿ ದುಂಬು ಮತ್ತೆ ಯಾನು ಬರ್ಪುಣಿ ಬಂಡ ಜನಕ್ಕಳು ಪಾರು ಬರುವಂತೀರಿ ಅವು ಕಣ ಇದ್ದ ನಾ ಒಂದು ಕಣದ ಎಂಚಿನ ಮತ್ತೆ ಇತ್ತಂಡು ಆಡ ಈ ಟೈಮ್ ಬತ್ತದ ಅನ್ನಗ ಎಂಕೆ ಮನಸ್ಸಿಗೆ ಆಂಡು ನೇಡ್ದು ದುಬೈ ಇಟ್ಟರೆ ಉಂಟು ತೋಲಿ ಬೊಕ್ಕ ಯಾಪ್ಪಲೇನು ಪೆಟ್ಟಿಗೆ ಬೇಗ ಬತ್ತು ಕೈ ಬಾಡೋರತೆ ಮುಟ್ಟು ದಿನ ಹೆಚ್ಚು ಗೊತ್ತನೆ 2-3 ದಿನ ಏನ ಬ್ಯಾಗ್ ಲೆಗೇಜ್ ಮತ್ತ ಅಂಚನೆ ಪಕ್ಕ ಪೂರ ಆಯ್ ಪಕ್ಕ ಮುಟ್ಟ ಬರ್ರೆ ಸ್ಟಾರ್ಟ್ ಮಾಡ್ತೇರಿ ಕನ್ಫರ್ಮ್ ಆಯ್ಬೇಕು ಆತನೇಟ ನಾಲೆಜ್ ಬೇರೆ ಈ ಕಾಲಿ ಹಿಂಗೆ ಇಂದು ಬಂದು ಬತ್ತದು ಫುಲ್ ಜನಕ್ಕಳು ಹಿಂಗೆ ನಾನು ಗೊತ್ತಾಡು ಮಾತ್ರ ಅವು ಮೇಯ್ನ್ ಹೆಂಗ್ ಗೊತ್ತಪ್ಪ ಹೆಂಗೆ ನಂಗೆ ಎಂಡ ಜನಕ್ಕಳು ಏರಿ ಎಂಚ ಉಳ್ಳೇರಿಂದ ಇತ್ತ ಮಾತ್ರ ಮಂಡೆ ಬತ್ತನು ಯಾನ್ ಮಾತ್ರ ಇರ್ನ ಮುಟ್ಟ ಕುಲ್ಲಾದ ಯಾನ್ ಪಾತಿರ್ನೆ ಮಂಡ ಯಾನ್ ಒರಿಯೇನೆ ಇರೋ ಬಂಡ ಇರೇ ಗೊತ್ತಾಂಡು ಈತ ದಿನ ಕರಿಬೇಕಪ್ಪ ಅಂದನು ಇಂದೇ ದುಂಬು ಮಾತ ನಮ್ಮ ಊರುಡು ಕಾರ್ಯಕ್ರಮ ಆಪುಂಡಿ ನನ್ನ ಯಾನು ಪಿದಾಯಿ ಊರುಡು ಇತ್ತನಲ್ಲ ಬ್ಯಾನರ್ ಬಾಡು ಅಂತೀರಿ ಎನ್ನ ಫೋಟೋ ಬಾರ್ದು ಬ್ಯಾನರ್ ಅವಳು ಶುಭ ಕೋರ್ವ ಅರವಿಂದ್ ಒಂದು ಬ್ಯಾನರ್ ಬಾಡು ಇತ್ತೆ ಪಾಡುವೇರಿ ಒಂಜಿ ಇಲ್ಲದೆ ಎದುರು ಈ ಮನೆಯಲ್ಲಿ ದುಬೈಯೋ ಬಂದಿದ್ದಾನೆ ಆ ಮನೆ ಕಡೆ ಹೋಗಬೇಡಿ ಫೋಟೋ ಎನ್ನ ಓ ಈರ್ನ ಇಲ್ಲದೆ ಎದುರು ನೆಕ್ಕ ಕಾಸ್ಕೊರ್ರಿ ಶುಭ ಕೋರುವ ಅವನ ಸ್ನೇಹಿತರು ತುಲೆ ಅಪ್ಪ ಕಾಸು ಕೊರ್ರೆ ದಿಗದನು ಇತ ಕಾಸು ಕೊರ್ರೆಜ್ಜಿ ಕಾಸು ಕೊರನ್ನೆ ನಿಮ್ಗೆ ಸೀಕೊಂಡು ಮುಂದೆ ಬೇನರ್ ಮಾಡಿ ಮುಲ್ಪಡ್ತ ಅಲ್ಪ ಅವಲಿ
ಯಾಕಂದ್ರೆ ಆತ ಅಲ್ಪ ಒಂದು ಇತ್ತನಲ್ಲ ಇತ್ತ ಫುಲ್ ಕಂಟ್ರೋಲ್ ಬೈದಿನಿ ಸ್ವಲ್ಪ ಅಲ್ಪ ಹಿಂಗಿನ ಅದಕ್ಕೆ ಅಲ್ಪ ಕಾನೂನು ಭಯಂಕರ ಬೆಲೆ ಕೊರ್ಪೇರಿ ಅಲ್ಪ ತೊಲೆ ಒಂಜಿ ಮಾಸ್ಕ್ ಪಾಡೋದು ನೇರ್ಲ ಪೋಪ್ ಸೇರುತ್ತೆ ಬಿಲ್ಕುಲ್ ಪೋಪ್ ಸೇರಿ ಅವೇ ಮುಲ್ಪ ತೂತಾರೆ ಮುಲ್ಪ ಒಂಜಿ ಮಾಸ್ಕ್ ನಿಂದ ಮೂಕುಡು ತಿರ್ತುಪ್ಪುಂಡು ಕೆಲವು ಮುಲ್ಪ ಗಡ್ಡ ಬತ್ತ ಇಲ್ಲ ಕಂಚ ಕೆಲವು ಮೂಲು ನೇಲು ಹಿಂಗಿನ ಮತ್ತ ಮೂಲು ಅವಳು ಹಿಂಗಿನ ಅಂದ್ಕೊಂಡು ಮುಂಜೆ ಮಾಸ್ಕ್ ಇಚ್ಚಿಕೊಂಡು ಬಿಟ್ಟಿಗೆ ರೊಕ್ಕ 20,000 ಫೈನ್ 20,000 ಫೈನ್ ಪಾಡುವೇರು ಬೇರೆ ಮೂಲು ಅವೇ ಮಾಸ್ಕ್ ಪಾಡಂದಿನ 100 ರೂಪಾಯಿ ಫೈನ್ ಪಾಡು ಈ 100 ರೂಪಾಯಿ ಫೈನ್ ಪಾಡ್ನಾಗ ಆ ಮಾಸ್ಕ್ ಪಾಡಂದಿನಿ ಡೈರೆಕ್ಟ್ ಬತ್ತೊಂಡು ನಾನು ಮಾಸ್ಕ್ ಪಾಡ್ತಿದ್ದೆ 100 ರೂಪಾಯಿ ಅಪ್ಪ ಕಾಮಿಡಿ ಮಾರ್ರೆ 100 ರೂಪಾಯಿ ಮಾಸ್ಕ್ ಏನು ಪಾಡ್ತಿದ್ದಿ ನಾನು 100 ರೂಪಾಯಿ ಕೊಡ್ಬಿಡಪ್ಪ ಪೊಲೀಸಿಗೆ ಇವಾಗ 100 ರೂಪಾಯಿ ಫೈನೇ ಮುಗ್ಲಿ ಮಾರ್ಲಿಕ್ಕೆ ಕಂಡಪಟ್ಟ ಫೈನ್ ಪಾಡ್ದು ಬಿಡೋರು ಪಂಜಿಲ್ಲಕ್ಕೆ ವರ್ತನೆ ಮಲ್ಪುಣತೆ ಅದು ಹೆಂಗ ಅದು ಕಸ್ಟಮ್ಸ್ಡು ಎಡ್ಡೆ ಕಾನೂನಿಗೂ ಬೆಲೆ ಕೊರದು ಅರ್ಧ ಕಿಲೋ ಪಿದಾಯಿ ಕಾಣದಾರೆ ಈ ಸರ್ತಿ ಮಾತ್ರ ಪಣದತ್ತು ಈ ಕಾನೂನಿಗೂ ಬೆಲೆ ಕೊರಪೆ ಪಣದ ಎಂಕಲ್ನ ಜನಕುಲೆ ಪಣ್ಪರತಾ ಈರು ಏರ್ಪೋರ್ಟ್ ಹಿಡಿದು ಬರ್ನಾಗ ಈರು ಬೆಲೆ ಕೊಡ್ತಾರೆ ಅರ್ಧ ಕಿಲೋ ಲಕ್ಕದ ಕಣದಿದ್ದೀರ ಇದೇನ ಪಂಡ್ರೆ ಬಲ್ಲಿರ್ತೀನಿ ಇದೇನು ಮಜ್ಜಿ ಹಿಂದಿ ಕಾನೂನಿಗೆ ಬೆಲೆ ಕೊರಪಾರೆ ಬುಲ್ತ ಕೊಲ್ಲ ಕೊರಪಾರೆ ಈ ಸರ್ತಿ ಮಾತ್ರ ಒಂಜಿ ಪಾಸ್ ಆಗಿ ನಿಜ್ಜಿಂದ ಉಂಡತೆ ಎಂಕ್ಲಾಲ್ ಬೆನ್ಬಿಜಾನೆ ಒಂತ ಕಲ್ಪನತೆ ಒಂತ ಕಟ್ಕೊಂಡು ಮುಲ್ಪ ಕೊರೋನಾ ಬತ್ತಿ ಬೇಟಿಗೆ ಆಯ್ನ ಒಂದು ತೂಪುನ ದೃಷ್ಟಿಯೇ ಬೇತೆ ಮುಂದೆ ಇಂಕಿನ ಅಂದ್ಕಂಡು ಆಯ್ನ ಇಲ್ಲದ ರಪ್ಪ ಒಂಜಿ ಪೋಸ್ಟರ್ ಮಾಡ್ದಾನು ಸಾಮಾಜಿಕ ಅಂತರ ಅಂತ ಒಂದು ಸಾಮಾಜಿಕ ಅಂತರತ್ತೆ ಒಂದು ಸಾಮಾಜಿಕ ಬಹಿಷ್ಕಾರ ಒರೇ ಒಂಜಿ ಕೊರೋನಾ ಬತ್ತನೊಂದು ಗೊತ್ತಾಂಡ ಯಾವ ಮುಲ್ಪದಕ್ಲಿ ತಲೆ ಜಾಗೊಂಜಿ ತಲೆಯನ್ನು ಕೊರ್ಪುಣ ಇತ್ತನಲ್ಲ ಐನಿಂಚ ಒಂಜಿ ನೆತ್ತ ಕಾಡೆ ಮಲ್ಪುನಿ ಸಿ ಒಂಜಿ ಅವೇ ಬಸ್ಸಟ್ ಪೋನಾಗ ನೆಟ್ ಪುರ ಪೋನಾಗ ಮೇಲು ಬುರಂದೆ ಬೋಪಿರ್ ಬರ್ತಾನ ಒಂಜಿ ಮಾರ್ಕೆಟ್ ಇರ್ತೂತಾರೆ ಇದು ಡಿಸ್ಟೆನ್ಸ್ ಲಜ್ಜಿ ಸಾವಲಜ್ಜಿ ಮಾಸ್ಕ್ ಲಜ್ಜಿ ತಾಳಜ್ಜಿ ಮೇಲ್ಗೆ ಬರುವೆ ಅವಲಕ್ಲೆ ಕೊರೋನಾ ಬರೋಜಿ ಅವಳು ಬಂಡ ಕೊರೋನಾ ಬೈದಿನ ಗೊತ್ತಾಬುಜಿ ಗೊತ್ತಾಬುಜಿ ಮುಲ್ ನಮ್ಮಕ್ಕಿಂತ ಒಂಜಿ ಕೊರೋನಾ ಬೈದಿನ ಇಲ್ಲದ ಬೈದೇನು ಬಂಡ ಆಯನ ಇಲ್ಲದ ಗೇಟ್ ತೈಟಿ ಬೋಬುಜಿ ಅಪೇದ ಗೇಟ್ ಇಟ್ಟು ಪಾಸ್ ಆಬು ಇಂಜಿನ ಒಂಜಿ ಅಸುದ್ದ ಇಲ್ಲಕ್ಕೆ ಆಮೇಟಿ ಬೋಬು ನಿಗಲ್ದು ಮುಂಚೆ ಬಂದು ಜರದೆ ಅವಲೆ ಕೊಲ್ಲೆ ಮುಲ್ಲೆ ಕೊಲ್ಲೆ ಯಾಪಾರ್ಪ ಇತ್ತೆ ನಿಕ್ಲೆ ಅಲ್ಪನೆ ಕುಲ್ಲೇರಾಪುಜ ಉಳ್ಳೆ ಕುಲ್ಲೇರಾಪುಜ ಬರ್ಪಣ ಮುಚ್ಚಿ ಇತ್ತೆ ಬರುಚಿ ಒಂದ ಟೈಮ್ ಕರಿಯಾರು ಇಲ್ಲದಾಗಲೇ ಬಂದ್ಬಿಡ ಅಂತೇನೆ ಬರ್ರೆ ಅಂಜಾಲ್ ಬರಲ್ಲ ಯಾಪಲ ನಮ್ಮ ಊರಿಗೂ ನಮ್ಮ ಬರಂದೆ ಬೊಕ್ಕ ಓಡೆ ಬೋಡ್ ಬಲ್ಲಿ ಯಾನ್ ಇರಡೆಗೆ ನೀ ನಮ್ಮ ಊರದ ಜನಗಳು ನಮ್ಮ ಊರಿಗೆ ಬರಂದೆ ಬೇತ ಊರು ಪಾರಾಪುಣ ಹಲೋ ಈ ದುಬೈ ನಾನು പൊഞ്ചോട് അഞ്ചോട് ഏറി പൊച്ച് തട്ടി പണിപ്പേ ഇച്ചിരി പുട്ടി ഞാൻ കൊറപ്പേ എനിക്ക് ദുബായ് തക്കുള്ള പോണ്ട് പൊച്ച് ബാറ്റിലെ പൊച്ച് ഇത് ಹಲೋ ಶ್ವೇತಾ ಹಲೋ ಶ್ವೇತಾ ಅಂದು ಉಲ್ಲೇರು ಶ್ವೇತಾ ಹಲೋ ಓಕೆ ರಾಂಗ್ ನಂಬರ್ ಕ್ಯಾಮರಾ ಆಫ್ ಮಲ್ಪಿಲ್ಲ ಕ್ಯಾಮರಾ ಆಫ್ ಮಲ್ಪಿಲ್ಲ ಒಂದು ಈ ವಿಷಯ ಗೊತ್ತಾಗಬಲ್ಲಿ ರೇಕ್ಲಾ ಚೈನ್ ಮಾಡಿದ್ರೆ ಮಾತ್ರ ಅವು ಶ್ವೇತಾ ಬಣ್ಣದು ಕಾಲ್ ಇತ್ತು ಯಾನ್ ಬೊಕ್ಕ ರಾಂಗ್ ನಂಬರ್ ಬಣ್ಣದಿಯೇ ಬ್ಯಾಂಕ್ ಗಳಿಗೆ ಟಚ್ ಉಂಟು ಓಕೆ ಒಂದು ಮತ್ತೆ ಪಂಡ್ರೆ ಪೋಡ್ಚಾರ ಇದು ಪಂಡಿಜಿ ನಾನು ಯಾನ್ ಪಂಡ್ರೆ ಮಾರಲ್ಲ ಬೊಂಬೈ ದಕ್ಕಲಿಗೆಲ್ಲ ಮುಗುಲು ಇಂಚನೆ ಮಲ್ದೇರು ಅಂಚದ ಬೊಂಬೈ ದಕ್ಕಲಿಗೆಲ್ಲ ಬಾರಿ ಬೇಜಾರು ಮುಂದೆ ಬಂದ ಬೊಂಬೈ ಬರೋಚ್ಚು ಬಂದ್ಪೇರು ಅಕಲ ಊರಿಗೆ ಬರೋದು ಓಡಿ ಹೋಗ್ನಿ ಅದೇ ಅಕಲೆಲ್ಲ ನಮ್ಮ ಲೆಕ್ಕನೆ ಸತ್ಯ ಅಕಲೆಲ್ಲ ಬೇಜಾರಾತ ಅವು ಮಾತ್ರ ಹೆಂಗೆ ಪನ್ನೊಂದು ಇತ್ತು ಪೋತಿನೇ ಬೈತೀನಿ ಹಾಕಲೇ ನಮ್ಮ ಮಾತ್ರ ರೈಟ್ ಇಚ್ಚಿ ಒಟ್ಟಾಜಿ ಮಾತಾಡ್ತೀನಿ ಮಾರ್ರೆ ಹಬ್ಬಕ್ಕ ಹೋಟೆಲ್ ಹೋಗಿ ಚೂಸ್ ಮಾಡ್ತಾರೆ ಇದು ಹೋಟೆಲ್ ಚೂಸ್ ಮಾಡ್ತೀನಿ ನೀರು ಬಣ್ಣ ಚೋ ಒಂದು ಅಂದು ಸಡನ್ ಏನು ಬಣ್ಣ ಬಣ್ಣ ಎನ್ನ ವಾಚ್ ಇಟ್ಟು ಮುಲ್ಪದ ಟೈಮ್ ಇಚ್ಚಿ ಅಲ್ಪ 6 ಮೂಲ ಎಡ್ಮರೆ ಇರು ದುಬೈ ಬೈದಿನ ಕರೆಕ್ಟಾ ಒಂದು ಅಲ್ತಿಲ್ಲ ಮೂಲ 1.5 ಗಂಟೆ ಡಿಫರೆನ್ಸ್ 1 ಗಂಟೆ ಒಯ್ಪುಳೆ ದಾಟ ಆಪುಜಿ ಇರೋ ದುಬೈ ಆತ ಹಲೋ ಯೋಜಿ ಕೂಡ ಮಾಡಲೇ Be like Bola.